ಪೂರ ಟ್ರೆಡಿಷನಲ್ ಸ್ಟೈಲ್ ಮಂದಿರ್ ಪತ್ರೊಟ್ಟೆ ಮಾತ ಮಂದಿರ್. ಏ ನಿನ್ನ ಮದಿಮೆ ಲಂಚನೆ ಮನ್ಪುಗ ಆಟಿಗೆ ದಾದ ದಿಕ್ಕುನ ಮಾತ. ಸಾರಿ ಪೂರ ಇಂಚಿನ ಡ್ರ್ಯಾಪಿಂಗ್ ಮಂತ್ ದಿಯೆ. ಇತ್ತೆ ಹೇರ್ ಮಾಸ್ಕ್ ಮನ್ಪೊಡು. ಹೇರ್ ಮಾಸ್ಕ್ ಎಗ್ ವೈಟ್ ತಂದೆ, ಈರುಳ್ಳಿ ತಂದೆ, ನೆನ್ ಗ್ರೈಂಡ್ ಮನ್ಪುಕ, ಎಗ್ ವೈಟ್ ಪಾಡ್ಕ. ಏನ ಮಿಕ್ಸ್ ಮಂತದ ಇಂಚ ಅಪ್ಲೈ ಮನ್ಪೆ. ಪಂಡ ಎಲ್ಲ ಚೂರು ಇಂಚ ಕುರ್ತೊಂದು ಪೋಂಡು ಅವು ಐತ ಮಡ್ಡಿ ಇಪ್ಪುಂಡತ್ತಾ, ಅವು ಚೂರು ಉಂಡು ಧೂಳ್ ಧೂಳ್ ಲೆಕ್ಕ. ಗೈಸ್, ಮೂಲು ಈರುಳ್ಳಿ ಮಿಕ್ಸ್ ಮಂತೆ, ಐಕ್ ಚೂರು ಮೊಸರುಲ ಪಾಡ್ಯೆ, ಇವಾಗ ಎಗ್ ವೈಟ್ಲ ಪಾಡ್ಯನ. ಇತ್ತೆ ರೋಸ್ ಮೇರಿ ಆಯಿಲ್ ಪಾಡುವೆ. ಅವು ಪಾಡೋಡು, ಇಜ್ಜಿಂಡ ಸ್ಮೆಲ್ ಬರ್ಪುಂಡು. ಐಕ್ ನಮ್ಮ ರೋಸ್ ಮೇರಿ ಆಯಿಲ್ ಪಾಡುವತ್ತ, ಚೂರು ಕುಜಲ್ ಶೋಕ್ ಆಪುಂಡು, ಸಿಲ್ಕಿ ಲೆಕ್ಕ ಆಪುಂಡು. ಅವು ಒಂಜಿ ಹೇರ್ ಸ್ಪಾ ಮನ್ಪತ್ತ ಅಂಚೆನೆ ಆಪುನಂತೆ. ಇಂಕು ಇಂದು ವಾತಾವರಣ ಚಳಿ ಆತ, ಅಂಚ ಚೂರು ಮೂಂಕು ಕಟ್ಟುಂಡು. ಎನ್ಮ ಗಂಟೆ ಕರೀನಿ ನನ್ನ ಎಣ್ಣೆ ಏ ಪಾಪುಂಡ ಮದ್ರಿಂಗ್ ದಿಯರುಂಡು. ಎಂಕ್ ಅಡ್ಡೆ ಕಡೆ ಉಡು ಕಡೆ ದಿಯೋಡು ಅರಿಗೆ ಬೊಕ್ಕ ಎಲ್ಲ ಕಾಣೆ ಮೈತನ ಉಂಡು. ಕಪ್ಪ ರೊಟ್ಟಿ ಮನ್ಪೊಡು, ಎಗ್ ಕಚ್ಪತ ಇಕ್ಕು. ಗೈಸ್, ಒಂದು ಇಂಚ ಭಾಗ ಭಾಗ ಮಂತದ ಅಪ್ಲೈ ಮಂತೆ. ಒಂಚೂರು ಕಣ್ಣು ಖಾರ ಒಂದುಂಡು ಈರುಳ್ಳಿ ಆತ. ಅಂಚ ಇತ್ತೆ ನಾನು ಒಂಚ ಅರ್ಧ ಗಂಟೆ ಬುಡ್ದು ಬೊಕ್ಕ ಮೀಯೋಡು. The next day. Guys, good morning. ಬೊಲ್ಪುಗ 5 ಗಂಟೆ ಏನಾಗ್ತದೆ, ಅಡ್ಡೆ ಮನ್ಪೊಂದುಲ್ಲೆ. ಒಂದು ಅಡ್ಡೆ ಮನ್ಪುನೊಟ್ಟಿಗೆ ಮೆಹಂದಿಲ ದಿಯೆ. ಮಿರ್ಚಿ ಆತ ಉಣ್ಗೊಂಡು ಬೇಗ. ಅಂಚ 6 ಗಂಟೆ ಅವನು ಬತ್ತಂಡು. ನಾನು ಇತ್ತೆ ಚೂರಿಪ್ಪುನಿ ಮೈಪೆರೆ ಮೈತದ ಆಯಿ ಬೊಕ್ಕ ರಪ ರಪ ಕೆಲಸ ಪೂರ ಮುಗಿತದು. ಬೊಕ್ಕ ಸಾರಿ ತೂತದ್ದು ಪೋಡು, ಪೇರ್ಲ ಕೊರ್ರಂಡತ. ಬೊಕ್ಕ ಇಂಕಲ್ ಜನನಿನ ಸಾರಿ ತುತ್ತಾರೆ, ಚೂರು ಸರಿ ಮನ್ಪೊಡತ್ತ ಸಾರಿ ಮಾತ. ಐಕ್ ಇಂಕ್ಲ ಅತ್ತಿಗೆ ನಿಲ್ಲುಂಡು ಅಲ್ಪ ಪೋನ ತಿಕ್ಕೊಂಡು. ಅಂಚ ಅಲ್ಪ ಚೂರು ಸಾರಿ ಪೂರ ಕರೆಕ್ಟ್ ಮಂತೊಂದು ಪೋಪುನಿ. ಅಂಚ ಅಂದೆ ಕಣ್ಣು ಕಣ್ಣು ದೋಸೆ, ಕಪ್ಪರ್ ರೊಟ್ಟಿ ನೆಟ್ ಬೇಗ ಲಕ್ಕೊಂಡು ಐಕೆ ನೆಟ್ಟೆ ಮೈಪ. ಗೈಸ್, ಅಡ್ಡೆ ಬರ ಮೈತದಾಂಡು. 6:45 ಆಂಡಿತ್ತೆ. ಚಾದಿತ್ತೆ, ಚಾ ಪರ್ಪೆ. ಬೊಕ 7 ಗಂಟೆ ಬೊರಿಯೋಡು, ಬೊಕ್ಕ ಪಿದಾಡು. ಅಂಚ ಚಾ ಒಂಜಿ ಪರಂಡ. ಸೀರೆ ತುತ್ತಾರೆ ಲೇಟ್. ಫಸ್ಟ್ ಚೂರು ಚೂರು ತುತ್ತೊಂದು ಹೋಗ್ಬಿಡು. ಬೊಕ್ಕ ಪೇರ್ ಕೊಡ್ದು ಅಲ್ಪ ತುತ್ತಾರೆ ಬೋಪದ ಅತ್ತಿಗೆನ. ಫಸ್ಟ್ ಒಂದು ಚೂರು ಚೂರು ಮೇಲ್ ತುತ್ತೊಂದು ಹೋಗ್ಬಿಡು. ಕೋಡೆದ ಕೆತ್ತಿದ ಗಸಿ ಉಂಡು, ಐಟೆ ತಿನ್ಕ ಪಕ್ಕ ತಿನ್ನುದು. ಗಸಿ ಹಂಗೆ ಕೋಡೆ ಹೇರ್ ಮಾಸ್ಕ್ ಮಂತ್ ಬಾಳ್ದಿತ್ತದ. ಇತ್ತೆ ಶೋಕ್ ಚೂರು ತರೆ ಬರ್ಚೆ. ಪಂಡ ಇಟ್ಟು ಒಂದು ಪೊಡಿ ಪೊಡಿ ಇಪ್ಪುಂಡು ಕೋಡೆ ನೆತ್ತ ಈರುಳ್ಳಿದ ಮಾತ ಶೋಕ್ ಬರ್ಚೆ. ಇತ್ತೆ ಪೋಂಡು ಮಲ್ಲೆಚ್ಚಿ ಅಂಡ್ ಒಂಚೂರು ಸ್ಮೂತ್ ಆಪುಂಡು ಕುಜ. ಇತ್ತೆ ರಪ ರಪ ಅಡ್ಡೆ ತಿನ್ಕ. ಚಾಪುರ ಪರ್ದಾಂಡಿತ್ತೆ ಪಿದಡೋಡು, ಸಾರಿ ತುತ್ತೋಡು. ಬೊಕ್ಕ ಲಿಪ್ಸ್ಟಿಕ್, ಪೌಡರ್ ಪೂರ. ಬೊಕ್ಕ ಅಲ್ಪ ಪೇರ್ ಕೊರ್ದಾಯಕ ಪಿರ ಬರ್ಪೆ ಪಂಡೆ ಅಲ್ಪ ಸಾರಿ ತುತ್ತಾರೆ. ಅಂಚ ಅಲ್ಪ ಪಾಡ್ನಿ ಪಂಡ ಎಂಕ್ ಎಂಕ್ ಸಾರಿ ತುತ್ತಾರೆ ಆಪುಂಡು. ಬೊಕ್ಕ ಜನನಿಗ್ಲ ತುತ್ತೋಡ ತಲೆ ಗೊತ್ತಿಜ್ಜಿ ಸೀರೆ ತುತ್ತಾರೆ. ಎಂಕ್ ಚೂರು ಬಂಗ ಆಪುಂಡು. ಎಂಕ್ ಬೊಕ್ಕೊರಿಯನ ಸಾರಿ ತುತ್ತ ಚೂರು ಬಂಗ. ಅಂಚ ಯಾನಿತ್ತರ ಅಪ್ಪ ಪಿದಾಡ್ವೆ. ಗೈಸ್, ಎಂಕಲು ಪಿದಾಡ್ದು ಪೋಂದುಲ್ಲೆ. ಎನ್ನ ಚೂರು ಚೂರು ಪಿದಾಡ್ದಾಂಡ ಆತಿಜಿ. ಅವಳು ಪಿದಾಡ್ವೆ ಮಂಡಲ. ಅಂಚ ಯಾನ್ ಪೇರ್ಲ ಪತ್ತೊಂದೆ, ಪೇರ್ ಕೊರ್ರೆಂಡು ಡಿಪ್ಪಾಗ. ಕೋಡಿದ ಜೋಡ. ಒಂದು ಪೇರ್ ಪೂರ ಕೊರ್ದಾಯಕ್ಕ ಯಾನ್ ಪಿರ ಬರ್ಪೆ. ಪಿರ ಬರ್ತದೆ ಇಲ್ಲಡೆ ಪೂಜಿ. ಬೊಕ್ಕ ಚೂರು ಸಾರಿ ಬಿದಾರ್ದಿ, ಜೋಟಾರ ಬಿದಾರ್ದಿನಿ. ಇಂಚೆ ಮಾಡಿ ತೆಲ್ಪೇರೋ. ಅಂದು ಎನ್ನ ಎನ್ನ ಚೂರು ಅನ್ನಲ್ಲ ಸಾರಿ ನಿನ್ನ. ಎನ್ನದ ಮಂಗ ಕೋಲ. ಅಲ್ಲ, ನಾನು ಆವಡತ್ತೆ ಪೂರ ಬಿದ್ದಾರ್ದು. ಅಂಚ ಒರ್ಂಬ ಒರ್ಂಬ ಗಂಟೆ ಪೋಪ ಲಾಯ್ಲ ಪೋಡತ್ತ ದೂರ ಉಂಟು. ಅಂಜಿ ಪಾರ್ಕ್ಗೆ ಪೋಯಿನಿ ಮುರನಿ. ಪಾರ್ಕ್ ಪೋತ ಅಂದಪ್ಪೆ. ಅವು ಪಿರಾತ ಲಾಯ್ಲಾಗ್ ಪೋಯ್ದಿನಿ ನಮ್ಮ. ಬೆಳ್ಪಡ್ದ ನಮ್ಮ ಬೆಳ್ತಂಗಡಿ ಇತ್ತೆ ಅಂಚೆ ಇಂಚಿ ಕೊಂಡು ಅಂಚೆದ ಭೂಮಿ ಕಣಕ್ಕೆ ಅಂಚದ ಇಂಚಿ ಲಾಯ್ಲ. ಹ್ಞೂ. ಹಾ, ಫಸ್ಟ್ ಬೆಳ್ತಂಗಡಿ ದಿಕ್ಕು, ಅದಕ್ಕೆ ಲಾಯ್ಲ ದಿಕ್ಕು ನಾವು. ತೂಕ ಪೋಯಿ, ಎಂಕ ಅತ್ತು ಗೊತ್ತಿಲ್ಲ, ಇಜ್ಜಾಲೆ ಗೊತ್ತುಂಡು. ತಂಗಡಿ ಬತ್ತ ಮೊದಲೇ ತಯಾರು ಬತ್ತ ಅಡಿ ಚಿತ್ತುಬಲ್ಲಿ ಉಂಡು. ಇಂದ ಶೋಕ್ ತಜ್ಜಾಲ್ ನಿಂಚಿ ತೂಲ ವಿಡಿಯೋ ಕಾಲ್ ಬಾರ್ಸಕ್ ತೋಜಿದನಿಯ ಹಾಲು ಇಡೀ ಬಸ್ ತುಪ್ಪ ಅಂತಲ್ಲ ನೀನು ಸುರ್ಪನ. ಅಂದು. ಚಿತ್ತುಗುಡಿ ಯಾಕೆ ಅನ್ನ ಚಿತ್ತುಗುಡಿ ಮುಖ್ಯ ಬಿಡಾಳೆ ಫೋನ ಈರುಳ್ಳ ಗಾಡಿ ಬಿಡು. ದೂರ ಹಾಲ್ದ ಬುದರ್ ಎಂಜಿನ ಸಂಗಮ ಇನ್ನು ಬುದರ್ ಹಾಲ್ದ. Sangama ಹಾಲ್ ಬೆಳ್ತಂಗಡಿ net ಉಲಾಯಿ ರೋಡಿ ಅಂದ್ರೆ ರೋಡ್ ಆದ್ ಶೋಕಿಚ್ಚತ ಓ ಮೋಲೆನಾ ಹಾಲ್ ಬೊರ್ಚಿ ಮಾರ ಇದೆ ಪಾಪ ನಾ ಇಂಚಿ ತಿರ್ಗಿ ಮೆಗ್ಗೆ ಕೊರೊಂದುಲ್ಲೆ ಅಂದು ಈ ರಡ್ಡು ಬರ್ಪದ ಐಕ್ ಸಿಂಗಲ್ ಫೋಟೋ ದಿತ್ತೊಂದು ಇತ್ತು ಇತ್ನೇಟ ಫೋಟೋ ಶೂಟ್ ಮೊಕಲ ಮದಿಮೇನ ಮಕ್ಕಳ ಫೋಟೋ ಶೂಟ್ ಇತ್ತೆ ಮೂಲೊಂಜಿ ಗೊಂಬೆನಂತದೇರು ಐಟ್ ಇಂದೇರ ಟೂವಲ್ ಎನ್ನನೆದ ಶೋಕುಂಡದ ಗೈಸ್ ನನ್ನ ಮದ್ಮೆ ಮದ್ಮಲ್ಲ ಎಂಟ್ರಿ ಆರುಂಡು I ಕುಲೊಂದು ಎಂಕಲ್ ಮುಲ್ ತುಯ್ಯರ ಬೈಜೆರ ಎಂಕ್ಲೆ ರೀಲ್ಸ್ ಮಾತ ಮನ್ಪೆರುಂಡು ಮನ್ಪುಗ ಒಂಜಿ ಡ್ಯಾನ್ಸ್ ಮಾತ ನನ್ನ ಮದಿಮೆ ಪ್ರಸಾದ್ ವೆಡ್ಸ್ ಸುಷ್ಮಿತಾ. ಸ್ವಲ್ಪ ದೇಶ ಕುಲ್ಲದಿರು ಮೂಲೆಂಕುಲ್ ಬತ್ತದು ಫೋಟೋ ತೆಪ್ಪರೆ ಬೈದಿನಿ ಅತ್ ರೀಲ್ಸ್ ಮನ್ಪೆ ಅವು ಮನ್ಪುಗ ಸಕ್ಕತ್ತಾಗವಳು ಮೊಲ್ತುಲಿ ಮದಿ ಮಲ್ ಮಂಗಿದಿಲ್ಲ. ಮಗಳ ಅಕ್ಕ ಮಿಗ್ದಿ ಜಗಳ ಮಂತೊಂದು ನಾನು ಒನಸಿಗೆ ಗೋಪ ಇಂಕ ಕವರ್ ಕೊಡು. ರಂಜಿ ಬಂತಲ್ಲ ಕೋಡ್ದಾಶ್ ಮಿಕ್ ಪಾಡ್ಲ. ಕೊಡ್ದಶ್ ಬಾ ವೆಜ್ ಅತ ಗೈಸ್ ಪೂರ ಕವರ್ ಪೂರ ಕೊಡ್ತಿತ್ತೆ ಒನಸಿಗೆ ಬತ್ತ ಐಸ್ ಕ್ರೀಮ್ ಉಂಡು ಉಂಡಿ ಐಸ್ ಕ್ರೀಮ್ ದಾದ ಐಟಮ್ ದಾದ ಉಂಡ. ಪಾಪ ಮೊಲೆ ಮಸ್ತ್ ಬಡ ಆತನದ ಕಾಂಡೆ ತಿಂತಿನ ದಾದ ಉಂಡು ದಾದ ಫ್ರೂಟ್ ಸಲಾಡ್ ಪೂರ ಒಟ್ಟೆಟ್ಟಿಗೆ ಆತನ ಕಚಂಬರ್ ಗುಜ್ಜೆ ಕಾಯ್ತನ ಮುಗಿಡ ವೆಜ್ ಒನಸ್ ಕೊಕ್ಕು ಪೂರ ಟ್ರೆಡಿಷನಲ್ ಸ್ಟೈಲ್ ಮಂದಿರ್ ಪತ್ರೊಟ್ಟೆ ಮಾತ ಮಂದಿರ್. ಏ ನಿನ್ನ ಮದುವೆ ಲಂಚನ ಮನ್ಪುಗ ಆಟಿಗೆ ದಾದ ದಿಕ್ಕು ನಾವು ಮಾತ ಪತ್ರೊಟ್ಟೆ ಗುಜ್ಜೆ. ಹಾ ಅದ ಪತ್ರೊಟ್ಟೆ ತೋರು ಅಂದ ಪತ್ರೊಟ್ಟೆ. Non veg dinner ಪೂರ ದಾಲೆಜ್ ಒಳ್ಳೆ ಸಿಗಲ್ಲ. ಬಾಯ್ ಎಂಕಲ್ ವನಸ್ಪುರ ಅದು ಪಿದಾಡ್ನಿ ಟಾಟಾ ಬಾಯ್. ಎಂಕ್ಲ ಮದ್ಮೆ ಪೂರ ಮುಗಿನ ಎಂಕ್ಲ ಮದ್ಮೆ ತಾಕ್ಲ ಇಲ್ಲಡೆ ಪೋಂದಿಲ್ಲ ನನ್ನ ನೆಟೇರ್ದಂತೆ ಪೋಡೆ ಬೆಳ್ತಂಗಡಿ ಮುಟ್ಟ ಅಲ್ಲಿಗ್ಲ ಬಚ್ಚಿನಿ ಅಲ್ಲ ಪ್ರಾಜೆಕ್ಟ್ ಮನ್ಪೆರುಂಡಿ ಅಲ್ಲಿ ದಾಳ ಮಂತೊಂದಿಲ್ಲ ಅಲ್ಲ ಹೆಂಗ್ ಗೊತ್ತಾ ಒಂದಿಚ್ಚಿ ಮುಲ್ದಲ್ಲ ಅಂಗಡಿ ಉಂಡ ಜ್ಯೂಸ್ ಪಕ್ಕ ಜ್ಯೂಸ್. ಹಾ ಉಂಡು ಅಂಗಡಿ. ನರ್ಸ್ ಆಫೀಸಲ್ಲಿ ನರ್ಸ್ ಆವಡಾತಿ ನಲ್ಲ ಮೂಜು ವರ್ಷ ಉಂಡು. ಯಾ ಫಸ್ಟ್ ಒಂಜಿ ಫ್ಯಾಷನ್.